ಬಹುನಿರೀಕ್ಷೆಯ ತುಳು ಸಿನಿಮಾ ಲವ್ ಕಾಕ್ಟೇಲ್ ಸಿನಿಮಾ ನವೆಂಬರ್ 25ರಂದು ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆಯಲ್ಲಿ ತೆರೆ ಕಾಣಲಿದೆ ಎಂದು ಚಿತ್ರದ ನಿರ್ದೇಶಕ ಸೂರಜ್ ಶೆಟ್ಟಿ ಮಾಹಿತಿಯನ್ನ ನೀಡಿದರು. ಅವರು ನಗರದ ಪ್ರೆಸ್ ಕ್ಲಬ್ನಲ್ಲಿ ಸುದ್ದಿಗೋಷ್ಠಿ ನಡೆಸಿ ಮಾತನಾಡಿ, ಹಾಸ್ಯ ಪ್ರಧಾನ ಚಲನಚಿತ್ರವಾಗಿರುವ ಲವ್ ಕಾಕ್ಟೇಲ್ ಇದೇ ನವೆಂಬರ್ 25ರಂದು ಮಂಗಳೂರು, ಉಡುಪಿ, ಪುತ್ತೂರು, ಸುಳ್ಯದಲ್ಲಿ ಬಿಡುಗಡೆಗೊಳ್ಳಲಿದೆ. ಬೆಂಗಳೂರಿನಲ್ಲೂ ಬಿಡುಗಡೆ ಮಾಡಲಿದ್ದೇವೆ. ಈ ಚಿತ್ರದಲ್ಲಿ ಅರವಿಂದ್ ಬೋಳಾರ್, ನವೀನ್ ಡಿ ಪಡೀಲ್, ಬೊಜ್ರಾಜ್ ವಾಮಂಜೂರು, ಸಾರಿಕಾ ರಾವ್, ಪುಷ್ಪರಾಜ್ ಬುಳ್ಳಾರ್ ನಟಿಸಿದ್ದಾರೆ ಎಂದು ಹೇಳಿದರು. ನವೆಂಬರ್ 25ಕ್ಕೆ ಪೂರ ಕಡೆ ರಿಲೀಸ್ ಆಗುന്നുണ്ട്. ಪಂಡ ಮಲ್ಟಿಪ್ಲೆಕ್ಸ್ ಬೊಕ್ಕ ಸಿಂಗಲ್ ಸ್ಕ್ರೀನ್ ಪೂರ ಕಡೆ ಉಡುಪಿ ಬೊಕ್ಕ ಪುತ್ತೂರು ಬೊಕ್ಕ ಸುಳ್ಯ ಬೊಕ್ಕ ಕುಡ್ಲಾಡ್ ಪೂರ ಕಡೆ ರಿಲೀಸ್ ಉಂಡು. ಅಂಚ ಐತ ಬೆರಿಕೆ ಬ್ಯಾಂಗ್ಳೂರ್ ರಿಲೀಸ್ ಮಾಡ್ತಾನ ಪ್ಲಾನ್ ಉಲ್ಲ. ಬ್ಯಾಂಗ್ಳೂರ್ ರಿಲೀಸ್ ಆಗುದು. ನೆಟ್ ಆರ್ಟಿಸ್ಟ್ ಅದು ನವೀನ್ ಡಿ ಪಾಟೀಲ್ ಉಳ್ಳೇರು, ಅರವಿಂದ್ ಬೋಳರ್, ಬೋಜರಾಜ್ ವಾಮಂಜೂರ್ ಬೊಕ್ಕ ಹೀರೋಯಿನ್ ಅದು ಸಾರಿಕಾ ರಾವ್, ಪುಷ್ಪರಾಜ್ ಬೋಳರ್, ಸದಾಶಿವ ಮಸ್ತ್ ತುಳುತ ಕಲಾವಿದರನ್ನ ಟ್ಯಾಗ್ ಮಾಡ್ತೇನೆ. ಇದು ಒಂದು ಪ್ಲಾನ್ ಇಜ್ಜನ್ನೇ ಮಂತಿನ ಸಿನಿಮಾ ಪಂಡ ಎಂಕೇಜ್ ಐಟೇಜ್ ಆಯ್ತು ಕೊಂಚ ಪೂರ ಸೇರಿದು ಒಂದು ಸಿನಿಮಾ ಮಲ್ಪುಗ ತುಳುಟ್ಟು ಅಂಚ ಪೂರೇನೆಲ್ಲ ಸಪೋರ್ಟ್ ಇದ್ರು. ಒಂಜಿ ಟಾಕೀಸ್ ಆ್ಯಪ್ ಮನ್ಪುಣ ಒಂಜಿ ಆ್ಯಪ್ದ ಮುಖಾಂತರ ಬರ್ತದ ಒಂದು ಸಿನಿಮಾ ಇಟ್ಟು ಸ್ಟಾರ್ಟಿಂಗ್ ರತ್ನಾಕರ ಕಾಮತ್ ಆರು ಇನ್ವೆಸ್ಟ್ ಮಂತಿನ ಒಂಜಿ ಸಿನಿಮಾ ಐದು ಬುಕ್ಕ ಹಿಂಗೆ ಪೂರ ಪ್ಲಾನ್ ಮಂತ್ ಒಂಜಿ ತುಳುಟ್ಟು ಒಂಜಿ ಮಸ್ತ್ ಕಡೆ ರಿಲೀಸ್ ಆವಡು ಮಸ್ತ್ ಪೂರ ಸಿನಿಮಾ ರಿಲೀಸ್ ಆಗೋದು ಕೂಡ ನಂದು ಒಂಜಿ ಸ್ಪೆಷಲ್ ಅಂತ ಒಂದು ಮನ್ಪುಗ ಪಂಡದ ಒಂದು ಪ್ಲಾನ್ ಮಂತು ಅಂತಿನ ಸಿನಿಮಾ ಅಂಚ ನೆಕ್ ಪೂರೆನಲ್ಲ ನೆಕ್ ಸಪೋರ್ಟ್ ಬೋರ್ಡ್ ಈ ಸಿನಿಮಾಗೆ ಲವ್ ಕಾಕ್ಟೇಲ್ ಪಂಡದ ಒಂದು ಟೈಟಲ್ ಇದು ನೆಕ್ ಒಂದು ಸ್ಕ್ರಿಪ್ಟ್ ಬರೀನಾರ ಪ್ರತೀಕ್ ಆಗ್ತಾವ. ಈ ಸ್ಕ್ರಿಪ್ಟ್ ಪುನಃ ಈಗ ಮಸ್ತ್ ಖುಷಿ ಆದಿದ್ದು ಮಸ್ತ್ ಕಾಮಿಡಿ ಇತ್ತು ನಮ್ಮ ಈ ಸ್ಕ್ರಿಪ್ಟ್ ಅದಾಯ್ಪಂಡ ತೂತಗಳಿಗೆ ಅಪ್ಪಲ್ಲ ಕಾಮಿಡಿ ಮತ್ತೆ ಇಷ್ಟ ಆಗೋಣ ಅಂಚದ ಪುನಃ ನೆಟ್ ಹಿಂಗೆ ಪೂರ ಸೇರಿ ಡಿಸ್ಕಷನ್ ಮಂತದ ಸೂರಜ್ ಬುಲ್ಲರ್ ಅವಾರ್ಡ್ ಬೊಕ್ಕ ಮತ್ತು ಆರ್ಟಿಸ್ಟ್ನಾಗ್ಲ ಪೂರ ಪ್ಲಾನ್ ಮಂತದ ಒಂದು ಮನ್ಪುಗ ಈ ಸಿನಿಮಾ ಇದೊಂಜಿ ಯಾನ್ ಮಂತ್ ನೆಟ್ ಒಂಥರ ಬೇರೆ ಥರ ಸಿನಿಮಾ ನೆಟ್ ಒಂಜಿ ಲವ್ ಸ್ಟೋರಿ ಉಂಡು ವಿತ್ ಐಟ್ ಕಾಮಿಡಿ ಉಂಡು. ಪಂಡ ಲವ್ ಕಾಕ್ಟೇಲ್ ಪಂಡ ಇಂಚ ಲವ್ ಉಂಟು ಒಂಜಿ ಕಾಕ್ಟೇಲ್ ಮಂತ್ ಮಂಚಿನ ಅಂಚಿನ ಒಂಜಿ ಕಾಮಿಡಿ ಸಿನಿಮಾ ಒಂದು ಪೂರೆಲ್ಲಕ್ಕೆ ಇಷ್ಟ ಅವು ಈ ಸಿನಿಮಾ ಅದೇ ಪಂಡ ನೆಟ್ 1 ಗಂಟೆ 50 ನಿಮಿಷ ಉಂಟು ಈ ಸಿನಿಮಾ ನೆಟ್ ಥ್ರೋಟ್ ಸಿನಿಮಾ ಕಾಮಿಡಿ ಅದೇ ಉಪ್ಪನು ಅಂಚ ತೆಲಿಪುಣಿಗದಲ್ಲ ಕಮ್ಮಿ ಇಜ್ಜಿ ಈ ಸಿನಿಮಾ ಎಂಟು ಒಂಜಿ ಮೆಸೇಜ್ ಎಲ್ಲಿ ಮೆಸೇಜ್ ತೀರ್ಮಾನ ಸಿನಿಮಾ ಈ ಸಿನಿಮಾ ಪೂರೆಲ್ಲಕ್ಕೆ ಇಷ್ಟ ಆಗ್ಬಿಟ್ಟು ಇಂಕ್ಲು ಅನಂತರ ಪ್ರತೀಕ್ ಅತ್ತಾವರ ಅವರು ಮಾತನಾಡಿ, ಈ ಚಿತ್ರದಲ್ಲಿ ಒಂದು ಟೈಟಲ್ ಸಾಂಗ್ ಜೊತೆಗೆ ಇನ್ನೊಂದು ಪ್ರಮೋಷನಲ್ ಸಾಂಗ್ ಇದೆ. ಲವ್ ಕಾಕ್ಟೇಲ್ ತುಳು ಸಿನಿಮಾ ಪ್ರೇಮಿಗಳಿಗೆ ಇಷ್ಟವಾಗುವಂತೆ ಚಿತ್ರದ ಆರಂಭದಿಂದ ಅಂತ್ಯದವರೆಗೂ ಹಾಸ್ಯ ಸನ್ನಿವೇಶಗಳನ್ನು ಒಳಗೊಂಡಿದೆ ಎಂದು ಹೇಳಿದರು. ಕತೆ ಮತ್ತು ಸೂರಜ್ ಬೋಳರ್ ಕತೆ ಮಾಡ್ತಾರೆ. ಕತೆ ಮಾಡ್ತಾರೆ ಒಂದು ಟಾಕೀಸ್ ಟಾಕೀಸ್ ಆ್ಯಪ್ ಆಗ ಮಾಡ್ತಾರೆ. ಜಮಾಲ್ ತಿರ್ಬೇಕು ಬರೋದು ಡೈರೆಕ್ಷನ್ ಮಾಡ್ಬಿಡತ್ತೆ. ಸೊ ಡೈರೆಕ್ಟರ್ ಬಂದಾಗ ಇಂಕಲು ನಮ್ಮ ಸೂರಜ್ ಶೆಟ್ಟಿ ಅಂತ ತುಳುಟು ಯಾತ್ ಹಿಟ್ ಸಿನಿಮಾ ಕೊಡ್ತೀನಿ ಡೈರೆಕ್ಟರ್. ಸೊ ಹೊರಗೆ ಅರೆಗೊಂಡು ಡೈರೆಕ್ಷನ್ ಅನ್ಕೊಳ್ಳಿ ಅಂತ ಸರ್ ಬರ್ತೀನಿ ಅಂಜಿ 2-3 ದಿನ ತುಂಬ ಬರ್ತೀನಿ ನಮ್ಮ ಶೂಟ್ ಸ್ಟಾರ್ಟ್ ಆಗೋದು ಹತ್ತಿರ ಇಮಿಡಿಯೇಟ್ ಪೂರ ಸೆಟ್ ಆಯ್ತು ಬರ್ತೀರ ಒಂಜಿ 10 ಡೇಸ್ ಶೂಟ್ ಮುಗಿದು ಕೊಡ್ತೇವೆ ನೀವು ಅದ್ರ ಬಗ್ಗೆ 2 ಸಾಂಗ್ ಬರ್ಬೋದು ಒಂಜಿ ಟೈಟಲ್ ಸಾಂಗ್ ಸ್ಟಾರ್ಟಿಂಗ್ ಬರ್ಬೇಕು ಪ್ರಮೋಷನಲ್ ಸಾಂಗ್ ಕೂಡ ವಯ್ಯ ರಿಲೀಸ್ ಆಗ್ತದೆ ಯೂಟ್ಯೂಬ್ ಚಾನಲ್ ಶಿಲ್ಪಾ ಮಾಡೋದು. ಸೊ ಅವು ಸಾಂಗ್ ಇತ್ತು ಆಲ್ರೆಡಿ ಟ್ರೆಂಡಿಂಗ್ ಅವನೊಂದು. ಸೊ ನನ್ನೊಂದು ಸಾಂಗ್ ಕೂಡ ಟೈಟಲ್ ಸಾಂಗ್ ಬರ್ಕೊಂಡು ಅವ್ರು ಇರ್ತಾನೆ ಈ ಲವ್ ಕಾಕ್ಟೇಲ್ ಪಂಡದೆ ಅಂಚ ಬೊಕ್ಕ ನೆಕ್ ಮ್ಯೂಸಿಕ್ ಮಾಡ್ತಿದ್ದೀನಿ ನಮ್ಮ ಕದ್ರಿ ಮಣಿಕಾಂತ್ ಸರ್, ಕೆ ರತ್ನಾಕರ್ ಕಾಮತ್ ಪ್ರೊಡ್ಯೂಸರ್, ఒక DOP ಸಂತೋಷ್ ಆಚಾರ್ಯ ಗುಂಬಲಾಜ ಪಂಡದ ನಮ್ಮ ಕನಸು ಮಾರಾಟಕ್ಕಿದೆ ಸಿನಿಮಾಡು DOP ಅದು ವರ್ಕ್ ಮಾಡ್ತಿದ್ದಾರೆ. ఒక ಸುಬ್ರಹ್ಮಣ್ಯ ಎಡಿಟರ್ ನಮ್ಮ ಟಾಕೀಸ್ ಕಂಪನಿ. ಸೊ ಈ ಸಿನಿಮಾ ನನ್ನ ಥಿಯೇಟರ್ ಇದೆ ಬರ್ತೀನಿ ಬೊಕ್ಕ ರಿಲೀಸ್ ಆದೊಂದಿದ್ದು ದಿನದ ಬೊಕ್ಕ ನಮ್ಮ ವಾಪಸ್ ಟಾಕೀಸ್ ಆ್ಯಪ್ಗೆ ಬರ್ಬೋದು ಕೂಡ ಅಂಚಬಕ್ಕ ನಮ್ಮ ಸೈಡ್ ಹಿಡಿದು ಕೂಡ ನನ್ನ ಪ್ರಯತ್ನ ತಗೊಂಡು ಇಂಚಿನ ವರ್ಷಕ್ಕೆ ಒಂಜಿ 3-4 ಕಂಟಿನ್ಯೂಸ್ ಆದ ಸಿನಿಮಾ ಕೂಡ ಅಂಚಿನ ನಮ್ಮ ಥಿಯೇಟರ್ಗಳ ಬರೋದು ಪ್ಲಸ್ ನಮ್ಮ ಆ್ಯಪಲ್ಲಿ ಸಪೋರ್ಟ್ ಮಾಡ್ಕೊಂಡು ಇಂಚಿನ ಉದ್ದೇಶ ನಮ್ಮ ಟಾಕೀಸ್ ಆ್ಯಪ್. ಇದೇ ವೇಳೆ ಪುಷ್ಪರಾಜ್ ಬುಳ್ಳಾರ್ ಅವರು ಮಾತನಾಡಿ, ಲವ್ ಕಾಕ್ಟೇಲ್ ಹಾಸ್ಯ ಪ್ರಧಾನ ಚಿತ್ರವಾಗಿದ್ದು ನವೆಂಬರ್ 25ರಂದು ಬಿಡುಗಡೆಗೊಳ್ಳಲಿದ್ದು ಸಿನಿಮಾ ವೀಕ್ಷಿಸಿ ಪ್ರೋತ್ಸಾಹಿಸಿ ಎಂದು ಹೇಳಿದರು. ಲವ್ ಕಾಕ್ಟೇಲ್ ಇದೊಂಜಿ ಟೋಟಲ್ ಕಾಮಿಡಿ ಪ್ಯಾಕೇಜ್ ನೆಟ್ ತೆಲಿಪುನಿಕ್ ದಾಲ ಬಾರಜ್ಜಿ ಈ ಫಿಲ್ಮುಡು ಪಂಡ ಯಾನ್ ಮಲ್ತದೆ ಐದವರ ಹಿಂಗೆ ಗೊತ್ತುಂಡು ಈ ಫಿಲ್ಮ್ ಎಂಚ ಉಂಡು ಪಂಡ ಸೂರಜ್ ಶೆಟ್ಟಿ ಗೊತ್ತುಂಡು ಮುಲ್ತ ತುಳುನಾಡ್ದಾಗ ಫಲ್ಸ್ ಆರು ಗೊತ್ತುಂಡು ಅವರಿಗೆ ಎಂಚಿನ ಫಿಲ್ಮ್ ಕೊರ್ನು ನಂಡ ತುಳುನಾಡ್ದಾಗ ಜೊತೆ ಗೊತ್ತಾಯಿನ ಇದ್ದವರ ಈ ಇಂಚಿನ ಕಾಮಿಡಿ ಫಿಲ್ಮನು మీరు ಮಲ್ತೇರು ಬಾರಿ ಪೊರ್ಲುದ ಫಿಲ್ಮ್ ನೆಟ್ ಮಸ್ತ್ ಮನಮಲ್ಲ ದಿಗ್ಗಜರು ಇಲ್ಲೇರು ನವೀನಣ್ಣ ಇಲ್ಲೇರು ಅರವಿಂದಣ್ಣ ಇಲ್ಲೇರು ಭೋಜಣ್ಣ ಇಲ್ಲೇರು ಅಕ್ಕನೊಟ್ಟಿಗೆ ಯಾನ್ ಇಲ್ಲಿ ಕ್ಯಾರೆಕ್ಟ್ ಮಲ್ದೆ ಬಾರಿ ಪೊರ್ಲುದ ಫಿಲ್ಮ್ ಒಂದು ಬಾನೋಲಿ ಮಾತೆಲ್ಲ ತೂಲಿ ಸಪೋರ್ಟ್. ಈ ಸಂದರ್ಭ ಸುದ್ದಿಗೋಷ್ಠಿಯಲ್ಲಿ ಸಿನಿಮಾದ ನಿರ್ಮಾಪಕರಾದ ಕೆ ರತ್ನಾಕರ್ ಕಾಮತ್, ಗೌತಮ್ ಸಾಲ್ಯಾನ್ ಉಪಸ್ಥಿತರಿದ್ದರು.
ಶರತ್ ಸಾಲ್ಯಾನ್ ವಿ4 ನ್ಯೂಸ್ ಮಂಗಳೂರು.